ಹಾಯ್ ಅಪ್ಪನಲ್ಪ ಸಮ್ಮಾನ ಉಂಟು ಅಜ್ಜ ಪೋಂದಿಲ್ಲ ಗಮ್ಮತ್ತು ಬ್ಯಾಟಿಂಗ್ ಅಂತಾರೆ. ಎಸ್ ಪ್ರಣಮಿನ ಶಾಲೆಗೆ ಗೊತ್ತಿ ಅಂಗನವಾಡಿಗೆ ಫಸ್ಟ್ ಡೇ ಹೋದ್ ಬರ್ತೇನೆ. ಬಲ ಪ್ರಣಮ ಬೇಗ ಬರ್ತಾಂಡು ಪೋಂದಿಲ್ಲ ಅವಳು ಆಂಡ ವೀಡಿಯೋ ಮಲ್ಪೆ ವೀಡಿಯೋ ಮಾಡ್ತಾನೆ ಶೇರ್ ಮಲ್ಪೆ. ಬೇರು ಮದಿಮೇರು ಸಂದೀಪನ್ನೇ ತೋಜವೆ ಮತ್ತು ಫ್ಯಾಮಿಲಿ ಆಂಟಿನ ಕಾರ್ತಿಗೆ ಮೆಕ್ಕಲ ಮತ್ತು ಗುರ್ತಾ ಉಂಡತ್ತ ಕೆಲವು ಜನ ಆಲ್ರೆಡಿ ಆಲ್ ಆಗುದು ಬರ್ತದೇರು ಮೆಕ್ಕಲು ಮತ್ತು ಮಾಮಿನಕ್ಕಳು ಆಂಟಿನಕ್ಕಳು ಜೋಕುಳು. ಸಮ್ಮಾನಿಗೆ ಕೇಟರ್ಸ್ ಚಿಲ್ಲಿ ರೈಸ್ ಬಿರಿಯಾನಿ ಚಿಕನ್ ಸಾರು ಆಪ್ಪ ವೆಜ್ ಸಾರು ಕಬಾಬು ಉಪ್ಪಡು ಶೀರಾ ಕಚಂಬರು ಇತ್ತು ಬೈತೆ ಇದು ವನಸಿಗೆ ಕೊಳ್ತೇರು. ನೀವು ಕಪಲ್ಸ್ ಸಂದೀಪನ್ನೇ ಬೊಕ್ಕ ಅವ್ರನ್ನ ವೈಫು ಬೊಕ್ಕ ಅಮ್ಮ ಚಿಕ್ಕಮ್ಮ ಮಾತೆಲ್ಲ ಸಂದೀಪನ್ನ ಆರಂಜಡ್ಡ ಎಂಕರೇಜ್ ಮಲ್ಪರು ವೀಡಿಯೋ ಮನ್ಪುಲು ಬಂದು ಅಂತ ಮನಸ್ಸು ಮಲ್ಪಾಡು ಮಸ್ತ್ ವೀಡಿಯೋ ಮಲ್ತಿಜ್ಜಿ ಎಂಕಾತು ಜೋಕು ಮನಸ್ಸು ಮಲ್ತ ಕಬಾಬ್ ತಿನ್ನೊಂದು ತನಸ ಚಾರು ಆದಿ ಜಾನು ಎನ್ನು ಬಟ್ಟಾರು ಇತ್ತೆ ಜೋಕುಳು ಶಾಲೆಯಲ್ಲಿ ಬತ್ತಿ ಪೋದಿತ್ತೇರು ಮಧ್ಯಾಹ್ನ ಬತ್ತನೆ ಇತ್ತೆ ಜೋಕುಲು ಮನಸ್ಸು ಮತ್ತೊಂದಿತ್ತೇರು ಮಸ್ತ್ ಜೋಕುಲು ಬೊಕ್ಕಲು ಬತ್ತದೇರಿ ಅನ್ ಬೇಗ ಬತ್ತೆ ಎಂಕ್ ಪಾಯರ್ ಉಂಡದು. ಇನ್ನಿತ್ತೊಂದು ಶಾರ್ಟ್ ವೀಡಿಯೋ ಇಂದು ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓಕೆ ಫೈನಲಿ ಮನಸ್ಸು ಅಂತ ಅದು ಬರ್ತಾ ಮಸ್ತ್ ಗೌಜಿತ್ತು ಮಜ್ರ ಪಲ್ಲಾಗಲ ಪಾಯರಂಡು ಬತ್ತೆ